ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 27/5/24 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗುಲೆ ಆತ್ಮೀಯ ಸರ್ಜನ್ನಿಗಳಿಗೆ ಜ್ಞಾನಯೋಗದ ಮಸ್ತ್ ಎಡ್ಡೆಯಪುಣಂಚಿನ ಅದ್ಭುತವಾದ ಶಕ್ತಿವರ್ಧಕ ಭೋಜನನು ತಿನ್ಪವೊಂದುಲ್ಲೇರು. ಈ ಆತ್ಮೀಯ ಭೋಜನನು ಪರಸ್ಪರಡು ತಿನ್ಪವೊಂದು ಮಾತೆನ್ನಲ ಕಾಳಜಿನ ಮಲ್ಪೇರು. ಪ್ರಶ್ನೆ: ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಯರೆ ಒಂಜಿ ಪ್ರಯತ್ನ ಮಲ್ತದು ಪಕ್ಕ ಅಭ್ಯಾಸನು ಮಲ್ತೊನೊಡು. ಉತ್ತರ: ಜ್ಞಾನದ ಮೂಜನೆ ನೇತ್ರಿಡ್ದು ಅತನ ಮೂಜನೆ ಕನ್ನಡ್ದು ಅಕಾಲ ಸಿಂಹಾಸನಾಧಾರಿ ಆತ್ಮ ಸಹೋದರನು ತೂಪುನಂಚಿನ ಪ್ರಯತ್ನ ಮಲ್ಪಲೆ. ಸಹೋದರ ಸಹೋದರೇ ಪನ್ಪುಣನು ತಿರಿದು ತಿರುಗ್ಲ ಜ್ಞಾನನು ಕೊರ್ಲೆ. ಸುರುಕು ಸ್ವಯಂನ ಆತ್ಮ ಪಂದು ತೆರಿದು ಐದು ಬೊಕ್ಕ ಸಹೋದರರಿಗೆ ತೆರಿಪಲೆ. ಈ ಅಭ್ಯಾಸ ಮಲ್ತೊನ್ನಗ ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ಈ ಅಭ್ಯಾಸದ್ದು ಶರೀರ ಭಾಣ ಪಿದರ್ದು ಪೋಪುಂಡು ಮಾಯದ ಬಿರುಗಾಳಿ ಅಂಚನೆ ಹಾಳು ಸಂಕಲ್ಪ ಬರ್ಪುಜಿ ಬೇತಕ್ಲಿಗೆ ಜ್ಞಾನದ ಬಾನಲ ಸಹ ಎಡ್ಡೆ ನಾಟುಂಡು. ಓಂ ಶಾಂತಿ. ಜ್ಞಾನದ ಮೂಜನೆ ಕಣ್ಣು ಕೊರ್ಪುನಂಚಿನ ಆತ್ಮೀಯ ಬಾಬಾ ಕುಳಿದು ಆತ್ಮೀಯ ಜೋಕುಲಿಗೆ ತೆರಿಪೇರು. ಜ್ಞಾನದ ಮೂಜನೆ ಕಣ್ಣು ಬಾಬನ ವಿನಃ ಬೇತೇರ್ಲ ಕೊರ್ರೆ ಸಾಧ್ಯಜ್ಜಿ. ಇತ್ತೆ ನಿಕುಲು ಜೋಕುಲಿಗೆ ಜ್ಞಾನದ ಮೂಜನೆ ಕಣ್ಣು ತಿಗುದುಂಡು. ಇತ್ತೆ ಈ ಭರತ್ ಪ್ರಪಂಚ ಬದಲಾವೊಂದುಂಡು ಪನ್ಪುನವು ನಿಕಲಿಗೆ ಗೊತ್ತುಂಡು. ಪಾಪ ಮನುಷ್ಯರಿಗೆ ಏರು ಬದಲಾವಣೆ ಮಲ್ಪೇರು ಅಂಚನೆ ಎಂಚ ಬದಲಾವಣೆ ಪನ್ಪುನ ಎಂಚಿನಲ ಗೊತ್ತುಜ್ಜಿ ದಯಪಂಡ ಅಕ್ಲಿಗೆ ಜ್ಞಾನದ ಮೂಜಿನೆ ಕಣ್ಣು ಎಜ್ಜಿ. ನಿಕುಲು ಜೋಕುಲಿಗೆ ಇತ್ತೆ ಜ್ಞಾನದ ಮೂಜಿನೆ ಕಣ್ಣು ತಿಗುದುಂಡು. ಇಂದಿರ್ದು ನಿಕುಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದರು. ಇಂದು ಜ್ಞಾನದ ಸ್ಯಾಕ್ರೀನಾದುಂಡು. ಸ್ಯಾಕ್ರಿಯಿಂದ ಒಂಜಿ ಹನಿ ಸಹ ಏತೊಂಜಿ ಮಧುರವಾದುಂಡು. ಜ್ಞಾನದ ಒಂಜಿ ಅಕ್ಷರವಾದುಂಡು ಮನ್ಮನಾಭವ. ಸ್ವಯಂನು ಆತ್ಮ ಪಂದು ತೆರೆದು ಬಾಬನು ನೆನಪು ಮಲ್ಪುಲೆ. ಬಾಬಾ ಶಾಂತಿ ಧಾಮ ಬೊಕ್ಕ ಸುಖಧಾಮದ ಮಾರ್ಗವನ್ನು ತೆರಿಪೊಂದುಲ್ಲೇರು. ಬಾಬಾ ಸ್ವರ್ಗದ ಆಸ್ತಿನ ಕೊರ್ರೆ ಬೈದೇರು. ಐನೆರ್ದವರ ಜೋಕುಲಿಗೆ ತುಂಜಿ ಖುಷಿ ಪೊಡಾಪುಂಡು. ಖುಷಿ ತಂಚಿನ ಟಾನಿಕ್ ಇಜ್ಜಿ ಪಂದು ಪನ್ಪೇರು. ಏರು ಸದಾ ಖುಷಿತ ಮೋಜಿಡುಪ್ಪೇರೋ ಅಕ್ಲಿಗಾದ ಆ ಖುಷಿತ ಟಾನಿಕ್ ಆಪುಡು. ಇಂದು 21 ಜನ್ಮಲು ಖುಷಿಟ್ಟು ಪುನಃ ಶಕ್ತಿಶಾಲಿ ಟಾನಿಕ್ ಆದುಂಡು. ಇಂದು ಈ ಟಾನಿಕ್ನು ಸದಾ ಒರಿ ನನ್ನೊರಿಯಗ್ ತಿನ್ಪೊಂದುಪ್ಪುಲೆ. ನಿಕುಲು ಶ್ರೀಮತದ ಲೆಕ್ಕ ಮಾತೆನ್ನಲ ಆತ್ಮಿಕ ಉಪಚಾರ ಮಲ್ಪರು. ಸತ್ಯವಾಯನ ಖುಷಿತ ಸಮಾಚಾರ ಪಂಡ ಬೇತಕ್ಲಿಗೆ ಬಾಬನ ಪರಿಚಯ ಕೊರ್ಪುನವು. ಮಧುರ ಜೋಕ್ಲೆಗೆ ತೆರಿದುಂಡು ಬೇಹದ್ದದ ಬಾಬನ ಮೂಲಕ ಎಂಕ್ಲೆಗೆ ಜೀವನ್ಮುಕ್ತಿದ ಟಾನಿಕ್ ತಿಕ್ಕುಂಡು. ಸತ್ಯಯುಗುಟ್ಟು ಭಾರತ ಜೀವನ್ಮುಕ್ತವಾದಿತ್ತುಂಡು, ಪಾವನವಾದಿತ್ತುಂಡು. ಬಾಬಾ ಮಸ್ತ್ ಮಲ್ಲ ಎಡ್ಡೆ ಟಾನಿಕ್ನ ಕೊರ್ಪೇರು. ಆಯ್ನಿರ್ದವರನೆ ಅತೀಂದ್ರಿಯ ಸುಖದ ಅನುಭವನು ಕೇನೋಡು ಪಂಡಿತ್ತಂಡ ಗೋಪ ಗೋಪಿಯರ್ನು ಕೇನ್ಲೆ ಪನ್ಪುನ ಗಾಯನ ಉಂಡು. ಈ ಜ್ಞಾನ ಬೊಕ್ಕ ಯೋಗ ಮಸ್ತ್ ಎಡ್ಡೆ ಅದ್ಭುತವಾಯಿನಂಚಿನ ಟಾನಿಕ್ ಆದುಂಡು. ಬೊಕ್ಕ ಈ ಟಾನಿಕ್ ಒರಿ ಆತ್ಮಿಕ ಸರ್ಜನ್ನಗೈತಲೆ ಉಂಡು. ಬೇತೇರೆಗ್ಲ ಈ ಟಾನಿಕ್ದ ಬಗ್ಗೆ ತೆರಿದಿನ ಇಜ್ಜಿ. ಮಧುರ ಜೋಕ್ಲಿ ನಿಗಲಿಗಾದ ಯಾನ್ ಅಂಗೈಡು ಉಡುಗೊರೆಯನ್ನು ಕಣೈದೆ. ಮುಕ್ತಿ ಜೀವನ್ಮುಕ್ತಿದ ಉಡುಗೊರೆ ಎನ್ನ ಕೈತಲೆ ಉಪ್ಪುಂಡು. ಐನೆರ್ದವರ ಕಲ್ಪಕಲ್ಪಲ ಯಾನೆ ಬತ್ತದು ಕೊರ್ಪೆ. ಐದು ಬೊಕ್ಕ ರಾವಣೆ ದೆತೊಣುವೆ. ಬಾಬಾ ತೆರಿಪೇರು ಇತ್ತೆ ನಿಕುಲು ಜೋಕ್ಲಿಗೆ ತೊಂಜಿ ಖುಷಿತ ನಶೆ ಉಪ್ಪುಡು. ದೇಪಂಡ ನಿಕ್ಲಿಗೆ ಗೊತ್ತುಂಡು ಎಂಕ್ಲನ ಓರಿ ಬಾಬನೇ ಶಿಕ್ಷಕ ಬೊಕ್ಕ ಸತ್ಯವಾಯಿನಂಚಿನ ಸದ್ಗುರುವಾದುಲ್ಲೇರು. ಆರು ಎಂಕ್ಲಿನ ಜೊತೆಲೆ ತಂದು ಪೋಪೇರು. ಆ ಪ್ರಿಯಾತಿ ಪ್ರಿಯ ಬಾಬರ್ದು ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ಇಂದು ಕಡಿಮೆ ಪಾತೆರದಾನೆ ಸದಾ ಹರ್ಷಿತಾದುಪ್ಪುಡು. ಈಶ್ವರ್ಯ ವಿದ್ಯಾರ್ಥಿ ಜೀವನ ಶ್ರೇಷ್ಠವಾದುಂಡು. ಇದು ಇತ್ತದನೆ ಗಾಯನವಾದುಂಡು ಕೂಡ ಹೊಸ ಪ್ರಪಂಚೋಟ್ಲ ಸಹ ಸದಾ ನಿಕುಲು ಖುಷಿಟೆ ಉಪ್ಪರು. ಅಂಡ ಸತ್ಯವಾಯಿನ ಖುಷಿನೇಪ ಆಚರಣೆ ಮಲ್ಪೊಡಾಪುಂಡು ಪಂಡು ಪ್ರಪಂಚದಕ್ಲೆ ಗೊತ್ತುಜ್ಜಿ. ಮನುಷ್ಯರಿಗಂತೂ ಸತ್ಯಯುಗತ ಜ್ಞಾನನೇ ಇಜ್ಜಿ. ಐನೆರ್ದವರ ಆಕಲು ಮುಲ್ಪನೆ ಆಚರಣೆ ಮಲ್ಪೇರು. ಅಂಡ ಈ ಪರತ್ ತಮೋ ಪ್ರಧಾನ ಪ್ರಪಂಚಡು ಖುಷಿ ಒಲ್ಪೊಡ್ದು ಬತ್ತುಂಡು. ಮುಲ್ಪಂತೂ ಅಯ್ಯೋ ಪಣೊಂದುಪ್ಪೇರು. ಇಂದು ಏತೊಂಜಿ ದುಃಖದ ಪ್ರಪಂಚ ಬಾದುಂಡು. ಬಾಬಾ ನಿಕುಲು ಜೋಕುಲಿಗೆ ಏತೊಂಜಿ ಸಹಜವಾಯಿನ ಮಾರ್ಗವನ್ನು ತೆರಿಪವೇರು. ಜೋಕುಲೆ ಗೃಹಸ್ಥ ವ್ಯವಹಾರಡಿತ್ತದು ಕಮಲ ಪುಷ್ಪ ಸಮಾನವಾಲೆ. ಉದ್ಯೋಗ ವ್ಯವಹಾರ ಅಂಚಿನೇನು ಮಲ್ತೊಂದುಪ್ಪುಲೆ. ಎಂಚ ಪ್ರಿಯತಮ ಬೊಕ್ಕ ಪ್ರಿಯತಮೇರು ಒರಿ ನನ್ನೊರಿಯನ್ನು ನೆನಪು ಮಲ್ತೊಂದುಪ್ಪೇರು. ಮೊಕ್ಕಲು ಅಕ್ಲಿಗಾದೆ ಉಪ್ಪೇರು. ಅಂಡ ಮುಲ್ಪ ಆ ಪಾತೆರೆಜ್ಜಿ. ಮುಲ್ಪ ನಿಕುಲು ಮಾತೆಲ್ಲ ಒರಿ ಪ್ರಿಯತಮಗ್ ಜನ್ಮ ಜನ್ಮಾಂತರದು ಪ್ರಿಯತಮೆಯರಾದುಲ್ಲರು. ಬಾಬಾ ನಿಕ್ಲಿಗೆ ಏಪಲ ಪ್ರಿಯತಮೆ ಆದುಪ್ಪುಜಿರು.
ನಿಕುಲು ಆ ಪ್ರಿಯತಮನ ಬರ್ರೆಗಾದೆ ನೆನಪು ಮಲ್ತೊಂದು ಬೈದರು. ಏರಿಗೆ ಹೆಚ್ಚಿದ ದುಃಖ ಆದುಪ್ಪುಂಡು ಅಪ್ಪಗನೆ ಹೆಚ್ಚಾದ ಸ್ಮರಣೆ ಮಲ್ಪಿರು. ಐನೇರ್ದವರನೆ ದುಃಖೋಡು ಮಾತೆಲ್ಲ ಸ್ಮರಣೆ ಮಲ್ಪಿರು. ಸುಕೊಟ್ಟು ಸ್ಮರಣೆ ಮಲ್ಪುಜೇರು ಪನ್ಪನ ಗಾಯನ ಉಂಡು. ಈ ಸಮಯಡು ಬಾಬಾ ಸಹ ಸರ್ವಶಕ್ತಿವಂತ ಆದುಲ್ಲಿರು. ದಿನ ಪ್ರತಿದಿನ ಮಾಯೆ ಸಹ ಸರ್ವಶಕ್ತಿವಂತ ತಮೋ ಪ್ರಧಾನ ಒಂದು ಪೋಪುಂಡು. ಐನೇರ್ದವರ ಬಾಬಾ ಇತ್ತೆ ತೆರಿಪೇರು ಮಧುರ ಜೋಕುಲೆ ಆತ್ಮಾಭಿಮಾನಿಯಾಲೆ ನಿಕ್ಲಿನ ಆತ್ಮ ಬಂದು ತೆರೆದು ಬಾಬಾಯಿನ ಏನ ನೆನಪು ಮಲ್ಪಲೆ ಜೊತೆಗೆ ದೈವಿ ಗುಣಕ್ಲಿನ ಧಾರಣೆ ಮಲ್ಪಲೆ ಅಪ್ಪಗ ನಿಕುಲು ಲಕ್ಷ್ಮೀನಾರಾಯಣ ಸಮಾನ ಆದು ಬಿಡ್ಪರು. ಈ ವಿದ್ಯೆಡು ಮುಖ್ಯ ಪಾತ್ರ ನೆನಪುದಾದುಂಡು. ಸರ್ವಶ್ರೇಷ್ಠ ಬಾಬನ್ ಮಸ್ತ್ ಪ್ರೀತಿ ಅಂಚೆನೆ ಸ್ನೇಹರದು ನೆನಪು ಮಲ್ಪೋಡು. ಆರೇ ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪನಾರ ಅದುಲ್ಲಿರು. ಬಾಬಾ ತೆರಿಪೇರು ನಿಕುಲು ಜೋಕ್ಲಿನ ವಿಶ್ವದ ಮಾಲೀಕಾದು ಮಲ್ಪೆರೆಗಾದೆ ಬೈದೆ. ಐನೇರ್ದವರ ಇತ್ತೆ ಏನನ್ನು ನೆನಪು ಮಲ್ಪುಲೆ ಅಪ್ಪಗ ನಿಖಿಲ್ನ ಮಸ್ತ್ ಜನ್ಮದ ಪಾಪ ಪರಿಹಾರ ಆಪುಂಡು. ಪತಿತ ಪಾವನ ಬಾಬನೆ ಲೆಪ್ಪಿರತ್ತೆ. ಐನೇರ್ದವರ ಇತ್ತೆ ಬಾಬಾ ಬೈದಿರು ಪಂಡಿತ್ತಂಡ ಅವಶ್ಯವಾದ ಪಾವನ ಅವಡಾಪುಂಡು. ಬಾಬಾ ದುಃಖ ಹರ್ತ ಸುಖ ಕರ್ತ ಆದುಲ್ಲಿರು. ಅವಶ್ಯವಾದ ಸತ್ಯಯುಗ ಪಾವನ ಪ್ರಪಂಚಡಿತ್ತಂಡು. ಅಪಗ ಮಾತೆಲ್ಲ ಸುಖಿಯಾದಿತ್ತಿರು. ಇತ್ತೆ ಬಾಬಾ ಕೂಡ ತೆರಿಪೇರು ಜೋಕ್ಲೆ ಶಾಂತಿಧಾಮ ಒಕ್ಕ ಸುಖಧಾಮನು ನೆನಪು ಮಲ್ತೊಂದುಪ್ಪುಲೆ. ಇತ್ತೆ ಸಂಘ ಮಿಗವಾದುಂಡು ಅಂಬಿಗಲ ನಿಖಿಲಿನ ಈ ದಡೊಡ್ದು ಅತ್ತಂಡ ಈ ತೀರೊಡ್ದು ಆ ತೀರೋಗುಲೆ ತಂದು ಪೋಪೇರು. ಇಂದು ಕೇವಲ ಒಂಜಿ ದೋಣಿಯತ್ತು ಇಡೀ ಪ್ರಪಂಚನೇ ಒಂಜಿ ಮಲ್ಲ ಹಡಗಾದುಂಡು. ಐನು ಬಾಬಾ ಪಾರು ಮಲ್ಪೇರು. ನಿಕುಲು ಮಧುರ ಜೋಕುಲೆಗೆ ಏತ್ ಖುಷಿ ಆದುಪ್ಪುಡು. ನಿಕ್ಲೆಗಾದು ಸದಾ ಖುಷಿ ಉಂಡು. ಬೇಹದ್ದುದ ಬಾಬಾ ಓದ ಒಂದುರ್ಲೇರು. ವಾಹ್ ಇಂದು ಅಂತು ಏಪಲ ಕೇಂದುಲ ಇಜ್ಜಿ ಓದುದಲ ಇಜ್ಜಿ ಭಗವಾನು ಆಚಾನ್ ನಿಕ್ಲೆಗ್ ರಾಜಯೋಗನು ಕಲ್ಪವೇ. ನಿಕುಲು ಆತ್ಮಿಕ ಜೋಕ್ಲೆಗ್ ರಾಜಯೋಗನು ಕಲ್ಪ ಒಂದುರ್ಲೆ. ಐನೇರ್ದವರ ಪೂರ್ಣ ಎಡ್ಡೆ ಕಲ್ಪೋಡು ಬೊಕ್ಕ ಧಾರಣೆ ಮಲ್ತನೋಡು ಸಂಪೂರ್ಣ ಓದೋಡಾಪುಂಡು. ವಿದ್ಯೆಡು ನಂಬರ್ ವಾರ ಅಂತು ಸದಾ ಉಪ್ಪುಂಡು. ಸ್ವಯಂನು ತೂವೊಲ್ಲೆ ಯಾನು ಎಡ್ಡೆ ಅತನ ಉತ್ತಮನ ಅತನ ಮಧ್ಯಮನೆ ಕನಿಷ್ಠನೆ. ಬಾಬಾ ಪನ್ಪೇರು ಸ್ವಯಂನು ತೂವೊಲ್ಲೆ ಯಾನು ಎಡ್ಡೆ ಆದುಲ್ಲೆನೆ ಅತನ ಉತ್ತಮ ಆದುಲ್ಲೆನೆ ಯೋಗ್ಯನಾದುಲ್ಲೆನೆ ಆತ್ಮೀಯ ಸರ್ವಿಸ್ ಮಲ್ಪೆನೆ ದೇ ಪಂಡ ಬಾಬಾ ಪನ್ಪೇರು ಜೋಕ್ಲೆ ಸೇವಾಧಾರಿಯಾದು ಅನುಸರಣೆ ಮಲ್ಪುಲೆ. ಯಾನು ಸೇವೆಗಾದೆ ಬೈದೆ ಪ್ರತಿನಿತ್ಯ ಸೇವೆ ಮಲ್ಪೆ. ಐನೇರ್ದವರನೆ ಈ ರಥನು ಪಡೆತೆ ಮುಕ್ಕಲ್ನ ರಥಗೂ ಕಾಯಿಲೆ ಬತ್ತಂಡ ಯಾನು ಬೆರಡ ಕುಳಿದು ಮುರುಳಿನ ಬರಪೆ ಅಂಡ ಬಾಯಿರ್ದು ಪಂಡ್ರೆ ಆವಂದೆತ್ತಂಡ ಯಾನು ಬರಪೆ ಪಂಡ ಜೋಕ್ಲೆಗ್ ತತ್ತದು ಪಾಯರ ಬಲ್ಲಿ ಬಂದು ಯಾನು ಸರ್ವಿಸ್ ಮಲ್ಪೆ ಅತ್ತೆ. ಇಂದು ಆತ್ಮಿಕ ಸರ್ವಿಸ್ ಆದುಂಡು. ಬಾಬಾ ಮಧುರಾತಿ ಮಧುರ ಜೋಕ್ಲೆಗ್ ತೆರಿಪ ಒಂದುಲ್ಲೇರು. ಜೋಕ್ಲೆ ನಿಕುಲು ಸಹ ಬಾಬನ ಸರ್ವಿಸ್ ದೇವ್ ಉಪ್ಪುಲೆ. ಆನ್ ಗಾಡ್ ಫಾದರ್ಲಿ ಸರ್ವಿಸ್. ಇಡೀ ವಿಶ್ವದ ಮಾಲೀಕರೇ ನಿಕ್ಲೇನು ವಿಶ್ವದ ಮಾಲೀಕಾದ ಮಲ್ಪೆರ ಬೈದೇರು. ಏರು ಎಡ್ಡೆ ಪುರುಷಾರ್ಥ ಮಲ್ಪೆರೋ ಆಕ್ಲೇನು ಮಹಾವೀರ್ಯರು ಬಂದು ಪನ್ನೊಡಾಪುಂಡು. ಏರು ಮಹಾವೀರ್ಯರಾದುಲ್ಲೇರು ಏರು ಬಾಬನ ಡೈರೆಕ್ಷನ್ ಲೆಕ್ಕನೆ ನಡತೊಂದುಲ್ಲೇರು ಬಂದಿತ್ತಂಡ ತೂವಡಾಪುಂಡು. ನಿಕ್ಲೇನ ಆತ್ಮ ಬಂದು ತೆರೆದು ಸಹೋದರನು ತೂಲೆ. ಈ ಶರೀರನು ಮರೆತು ಬಿಡ್ಲೆ ಪಂದು ಆದೇಶ ಉಂಡು. ಬಾಬಾ ಸಹ ಈ ಶರೀರನು ತೂಪುಜೇರು. ಬಾಬಾ ಪನ್ಪೇರು ಯಾನು ಆತ್ಮನೇ ತೂಪೆ ಬಾಕಿ ಇಂದು ಅಂತು ಜ್ಞಾನವಾದುಂಡು. ದೇಪಂಡ ಆತ್ಮ ಶರೀರದ ವಿನಃ ಪಾತೆರ್ರೆ ಸಾಧ್ಯ ಇಜ್ಜಿ. ಯಾನ್ಲ ಸಹ ಈ ಶರೀರಡು ಬೈದೆ ಆಧಾರವಾದು ದೆತೊಂಬುನಾದುಂಡು ಪಂಡ ಆಧಾರವಾದು ದೆತೊಂದೆ. ಶರೀರದ ಜೊತೆಟೆ ಆತ್ಮ ಓದೆರೆ ಸಾಧ್ಯ. ಬಾಬಾ ಆಸನ ಇಂದು ಆದುಂಡು ಪಂಡ ಬ್ರಹ್ಮಬಾಬ ಇಂದು ಅಕಾಲ ಸಿಂಹಾಸನ. ಆತ್ಮ ಅಕಾಲ ಮೂರ್ತಿಯಾದುಂಡು. ಆತ್ಮ ಏಪಲ ಇಲ್ಯ ಮಲ್ಲಾದಪ್ಪುಜಿ ಶರೀರ ಇಲ್ಯ ಮಲ್ಲಾದಪ್ಪುಂಡು. ಏರು ಮಾತ ಆತ್ಮ ಉಲ್ಲೆರೋ ಅಕುಲು ಮಾತೆರ್ಲ ಸಿಂಹಾಸನಲ ಬೃಕುಟಿದ ಮಧ್ಯವಾದುಂಡು. ಮಾತೆರೆಗ್ಲ ಶರೀರ ಅಂತು ಬೇತೆಯಾದುಂಡು. ಕೆಲವೆರ್ನ ಅಕಾಲ ಸಿಂಹಾಸನ ಪುರುಷ ಆದುಲ್ಲೇರು. ಕೆಲವೆರ್ನ ಅಕಾಲ ಸಿಂಹಾಸನ ಸ್ತ್ರೀಯರಾದುಂಡು. ಕೆಲವೆರ್ನ ಅಕಾಲ ಸಿಂಹಾಸನ ಜೋಕುಲ್ನಾದುಂಡು. ಬಾಬಾ ಕುಲುದು ಜೋಕ್ಲಿಗ ಆತ್ಮಿಕ ವ್ಯಾಯಾಮನು ಕಲ್ಪವೆರು. ಏರ್ನ ಜೊತೆ ಟಾಂಡಲ ಪಾತೆರ್ನಗ ಸುರುಕು ಆತ್ಮ ಬಂದು ತೆರಿಲೆ. ಯಾನ ಆತ್ಮ ಎಂಚಿನ ಸಹೋದರನೊಟ್ಟಿಗೆ ಪಾತೆರೊಂದುಲ್ಲೆ. ಶಿವಬಾಬನು ನೆನಪು ಮಲ್ಪುಲೆ ಪಂದು ಬಾಬಾ ಸಂದೇಶನು ಕೊರಡು. ನೆನಪುರ್ದೆ ಪಾಪ ಜತದು ಪೋಪುಂಡು. ಬಂಗಾರಡು ಏಪ ಮಿಶ್ರಣ ಆದುಪ್ಪುಂಡು. ಅಪಗ ಬಂಗಾರದ ಬೆಲೆನೆ ಕಡಿಮೆ ಆಪುಂಡು. ನಿಕುಲ ಆತ್ಮೋಡ್ಲ ಬಂಗಾರ ಪಂಡ ನಿಕುಲ ಆತ್ಮೋಡ್ಲ ಪಾಪ ಬೂರ್ನೆಡ್ದವರ ಬೆಲೆ ಇಜ್ಜಂದಿನಕ್ಲ ಅದು ಬಿಡ್ತಾರೆ. ಇತ್ತೆ ಕುಡ ಪಾವನಾವಡು ನಿಕುಲ ಆತ್ಮಗೂ ಇತ್ತೆ ಜ್ಞಾನದ ಮೂಜಿನೆ ಕಣ್ಣು ತಿಕ್ಕದಂಡು. ಈ ಕಣ್ಣಿಡ್ದು ತಮ್ಮ ಸಹೋದರನ್ನು ತೂದು ಸಹೋದರನ್ನು ತೂಪು ನಿರ್ದವರ ಕರ್ಮೇಂದ್ರಿಗಳು ಏಪಲ ಚಂಚಲ ಆದುಪ್ಪುಜಿ ರಾಜ್ಯ ಭಾಗ್ಯನು ಪಡೆಯುವುದು. ವಿಶ್ವದ ಮಾಲೀಕಾಯರ ಈ ಪ್ರಯತ್ನ ಮಲ್ಪುಲೆ. ಸಹೋದರ ಪಂದು ತೆರೆದು ಮಾತೆರೆಗ್ಲೆ ಈ ಜ್ಞಾನನು ಕೊರ್ಲೆ. 5 ಬಕ್ಕ ಈ ಅಭ್ಯಾಸ ಪಕ್ಕ ಆದು ಬಿಡ್ಪುನು. ನಿಕುಲು ಮಾತ ಸತ್ಯ ಸಹೋದರರಾದುಲ್ಲರು. ಬಾಬಲ ಸಹ ಮಿತ್ರದು ಬೈದೇರು. ನಿಕುಲ ಸಹ ಅಲ್ಪೊರ್ದೆ ಬೈದೇರು.
ಬಾಬಾ ಜೋಕುಲ್ನ ಸಹಿತ ಸರ್ವಿಸ್ ಮಲ್ತೊಂದುಲ್ಲೇರು. ಸರ್ವಿಸ್ ಮಲ್ಪರೆ ಬಾಬಾ ಧೈರ್ಯ ಕೊರ್ಪೇರು. ಯಾನು ಸಹೋದರ ಆತ್ಮಗೂ ಓದ ಒಂದುಲ್ಲೆ ಈ ಅಭ್ಯಾಸ ಮಲ್ಪೊಡು ಆತ್ಮನೇ ಓದುಂಡತ್ತೆ ಇಂದೆಕ ಆಧ್ಯಾತ್ಮಿಕ ಜ್ಞಾನ ಅಂದು ಮನೋಡಾಪುಂಡು. ಈ ಜ್ಞಾನ ಆತ್ಮಿಕ ಬಾಬರ್ದೇ ದಿಕ್ಕುಂಡು. ಸ್ವಯಂನು ಆತ್ಮ ಬಂದು ತೆರಿಲೆ ಪನ್ಪುನ ಜ್ಞಾನವನ್ನು ಸಂಗಮೆ ಕೊಟ್ಟು ಬಾಬನೆ ಬತ್ತದು ಕೊರ್ಪೇರು. ನಿಕುಲು ಅಶರೀರಿಯಾದು ಬೈದರು ಕೂಡ ಶರೀರ ಧಾರಣೆ ಮಲ್ತದು. ನಿಕುಲು 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ತಾರು. ಇತ್ತೆ ಕೂಡ ಪಿರ ತಿರುಗುದು ಪೋಡು ಐನೇದವರ ಸ್ವಯಂನು ಆತ್ಮ ಬಂದು ತೆರೆದು ಸಹೋದರ ದೃಷ್ಟಿದು ತೂಡು. ಈ ಪ್ರಯತ್ನ ಮಲ್ಪೊಡಾಪುಂಡು. ತಮ್ಮ ಪರಿಶ್ರಮ ಮಲ್ಪಡು ಬೇತೆಕ್ಲೆರ್ದು ಎಂಕ್ಲೆಗ್ ದಾಲ ಆವಡು ಪಂದಿಜ್ಜಿ ಇಲ್ಲೇ ಸುರುತ ಪಾಠಶಾಲೆ ಪಂಡ ಸುರುಕು ಸ್ವಯಂನ ಆತ್ಮ ಬಂದು ತೆರೆದು 5 ಬೊಕ್ಕ ಸಹೋದರಗೂ ತೆರಿಪಲೆ ಅಪಗ ಬಾಣ ಎಡ್ಡೆ ನಾಟುಡು. ಈ ಹೊಳಪುನು ಜಿಂಜಾವಡು ಶ್ರಮ ಮಲ್ಪುನಗನೆ ಶ್ರೇಷ್ಠ ಪದವಿನು ಪಡೆಪರು. ಬಾಬಾ ಬೈದ್ದೇನೆ ಫಲನು ಕೊರ್ರೆ ಐದವರ ಶ್ರಮ ಮಲ್ಪೊಡಾಪುಂಡು. ಒಂತೆ ಸಹನೆಲ ಬೋಡಾಪುಂಡು. ಎರಾಂಡಲ ಉಲ್ಟ ಸುಲ್ಟ ಪಾತಿರಡ ನಿಕುಲು ಮನಿಪಂದೆ ಪುಲೆ ನಿಕುಲು ಮನಿಪಂದೆ ಎತ್ತರಡ ಬೇತೆಕುಲು ಎಂಚಿನ ಮಲ್ಪೆರೆ ಸಾಧ್ಯ. ರಡ್ಡು ಕೈರ್ದು ಚಪ್ಪಾಲೆ ಆಪುಂಡು. ಒರಿ ಬಾಯಿರ್ದು ಚಪ್ಪಾಲೆನ್ ಪಂಡ ಒರಿ ಬಾಯಿರ್ದು ಎಂಚಿನಂಡಲ ಪಂಡೆರಡ ಅತಂಡ ಚಪ್ಪಾಲೆ ಬಾರಿಸ ಎರಡ ನನೊರಿ ತನ್ನಾತಿಗೆ ಮನಿಪಂದೆ ಉಪ್ಪೇರು. ಅಪಗ ಅಕುಲ್ಲ ಮನಿಪಂದೆ ಬಿಡುಪೇರು. ಕೈಕ್ ಕೈ ಹಾಕುನಿರ್ದವರ ಶಬ್ದ ಬರ್ಕೊಂಡು ಜೋಕುಲು ಪರಸ್ಪರ ಕಲ್ಯಾಣ ಮಲ್ಪೊಡು. ಬಾಬಾ ಪನ್ಪೇರು ಜೋಕ್ಲೆ ಸದಾ ಖುಷಿ ತುಪ್ಪೆರೆ ಇಚ್ಛೆ ತಿಂಡ ಮನ್ಮನ ಭವ ಸ್ವಯಂನ ಆತ್ಮ ಅಂದ ತೆರೆದು ಬಾಬನ್ ನೆನಪು ಮಲ್ಪಲೆ ಆತ್ಮದ ಕಡೆ ತೂಲೆ ಸಹೋದರಗಲ ಈ ಜ್ಞಾನವನ್ನು ಕೊರ್ಲೆ ಯೋಗ ಮಲ್ಪ ಒಂದು ಪುನಗಲ ನಿಖಲಿನ ಆತ್ಮ ಬಂದು ತೆರೆದು ಸಹೋದರನ ತೂಲೆ ಐನೇರ್ದವರ ಸರ್ವಿಸ್ ಎಡ್ಡೆ ಆಪುಂಡು. ಸಹೋದರಗ್ ತೆರಿಪಲೆ ಪಂದು ಬಾಬಾ ಪನ್ಪೇರು. ಸಹೋದರ ಮಾತೆಲ್ಲ ಸಹ ಬಾಬಾರ್ದ ಆಸ್ತಿನ ಪಡೆಪೇರು. ಐನೇರ್ದವರ ಈ ಆತ್ಮಿಕ ಜ್ಞಾನ ಒಂಜಿ ಸರಿ ಮಾತ್ರ ನಿಕುಲು ಬ್ರಾಹ್ಮಣ ಜೋಕ್ಲೆಗೆ ತಿಕ್ಕೊಂಡು ನಿಕುಲು ಬ್ರಾಹ್ಮಣ ಜೋಕುಲು ಕೂಡ ದೇವತೆಯ ಪರ. ಐನೇರ್ದವರ ಈ ಸಂಗಮೆಗೊಂದಾದ ಪಂಡ ಸಂಗಮೆಗೊಂದ ದಾನೆಂದು ಬುಡ್ಪರ್ದಾನೆ ಇಜ್ಜಿ ಪಂಡಿತ್ತಂಡ ಎಂಚ ಪಾರಾಪರು ಲಾಯ್ಗುವರ್ದಾನೆ. ಈ ಸಂಗಮೆಗ ವಿಚಿತ್ರವಾದೊಂದು ಐದವರ ಜೋಕುಲು ಆತ್ಮೀಯ ಯಾತ್ರೆಡುಪ್ಪನ ಅಭ್ಯಾಸ ಮಲ್ಪೊಡಾಪುಂಡು. ನಿಖಿಲನೆ ಲಾಭದ ವಿಚಾರವಾದುಂಡು. ಬಾಬನ ಶಿಕ್ಷಣವನ್ನು ಸಹೋದರಗೂ ಕೊರಡಾಪುಂಡು. ಬಾಬಾ ಪನ್ಪಿರಿ ಯಾನ್ ನಿಕುಲು ಆತ್ಮಗೂ ಜ್ಞಾನವನ್ನು ಕೊರೊಂದುಲ್ಲೆ ಆತ್ಮನೇ ತೂಪೆ ಮನುಷ್ಯರ್ನ ಜೊತೆ ಪಾತಿರುವರು. ಐನೇರ್ದವರ ಅಕಲ್ನ ಮೋನೇನು ತೂಪಿರತ್ತೆ ನಿಕುಲು ಆತ್ಮದ ಜೊತೆ ಪಾತಿರುವರು. ಅಪಗ ಆತ್ಮನೇ ತೂವಡು ಭಲೆ ಶರೀರದ ಮುಖಾಂತರ ಜ್ಞಾನವನ್ನು ಕೊರ್ಪರ ಅಂಡ ಇಂದೆಟ್ಟು ಶರೀರದ ಭಾನವನ್ನು ಬುಡುಡು. ಆ ಪರಮಾತ್ಮ ಬಾಬಾ ಎಂಕುಲಿಗೂ ಜ್ಞಾನವನ್ನು ಕೊರೊಂದುಲ್ಲೇರು ಪಂದು ನಿಕುಲು ಆತ್ಮಲು ಅರ್ಥ ಮಲ್ತೊಂದರು. ಬಾಬಲ ಸಹ ಪನ್ಪಿರ ಆತ್ಮನು ತೂಪೆ ಎಂಕುಲು ಪರಮಾತ್ಮ ಬಾಬನ ತೂವೊಂದುಲ್ಲೆ ಪಂದು ನಿಕುಲು ಆತ್ಮಲ್ಲ ಪನ್ಪರು ಅರೆದ್ದು ಜ್ಞಾನವನ್ನು ಪಡೆಯೊಂದುಲ್ಲ. ಇಂದಕ್ಕೆ ಆಧ್ಯಾತ್ಮಿಕ ಜ್ಞಾನ ಕೊರ್ಪುನವು ದೆತೊನ್ನವು ಆದುಂಡು. ಆತ್ಮಗೂ ಆತ್ಮನೊಟ್ಟಿಗೆ ಆತ್ಮೋಡೆ ಜ್ಞಾನ ಉಂಡು. ಐನೇರ್ದವರ ಆತ್ಮಗೂ ಜ್ಞಾನವನ್ನು ಕೊರಡು ನಿಕುಲ್ನ ಜ್ಞಾನೋಡು ಈ ಹರಿತವು ಜಿಂಜೋಡು ಪಂಡ ಆತು ಶಾರ್ಪಾದುಪ್ಪುಡು. ಅಪಗ ಎರೆಗಾಂಡಲ ತೆರಿಪವನೇರ್ದವರ ತಕ್ಷಣ ಜ್ಞಾನ ನಾಟುಂಡು. ಬಾಬಾ ತೆರಿಪೆಯವರು ಜ್ಞಾನವನ್ನು ಅಭ್ಯಾಸ ಮಲ್ತದು ತೂಲೆ ಅಪಗ ಬಾಣ ನಾಟುಂಡು. ಈ ಹೊಸ ಅಭ್ಯಾಸನು ಮಲ್ಪೊಡು ಪಂಡಿತ್ತಂಡ ಶರೀರ ಭಾನ ಪಿದರ್ದು ಪೋಡು. ಮಾಯದ ಬಿರುಗಾಳಿ ಕಡಿಮೆ ಬರ್ಪುಂಡು. ಹಾಲು ಸಂಕಲ್ಪಲು ಬರ್ಪುಜಿ ಕುದೃಷ್ಟಿ ಬರ್ಪುಜಿ ಎಂಕ್ಲು ಆತ್ಮ 84 ಜನ್ಮದ ಚಕ್ರವನ್ನು ತಿರುಗುದು ಪಾಡ್ದ ಪಂಡ ತಿರ್ಗಾಂದಲ್ಲ. ಇತ್ತೆ ನಾಟಕ ಪೂರ್ಣ ಆಂಡು ಇತ್ತೆ ಬಾಬನ ನೆನಪುಡು ಉಪ್ಪುಡಾಪುಂಡು. ನೆನಪುಡ್ದೆ ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಆದು ಸತೋ ಪ್ರಧಾನ ಪ್ರಪಂಚದ ಮಾಲೀಕಾಪರು. ಏತೊಂಜಿ ಸಹಜವಾದ ಜೋಕುಲಿಗೆ ಈ ಶಿಕ್ಷಣನು ಕೊರ್ಪುನೆ ಎನ್ನ ಪಾತ್ರವಾದುಂಡು ಪಂದು ಬಾಬಾ ಗೊತ್ತುಂಡು. ಒವ್ವೇ ಹೊಸ ಪಾತೆರಜ್ಜಿ ಪ್ರತಿ 5,000 ವರ್ಷದ ಬೊಕ್ಕ ಯಾನು ಬರೋಡೆ ಆಪುಂಡು. ಯಾನು ಬಂದಿತ ಆದುಲ್ಲೆ ಜೋಕುಲಿಗೆ ಕುಳಿದು ತೆರಿಪವೆ ಮಧುರ ಜೋಕುಲೆ ಆತ್ಮಿಕ ನೆನಪುದ ಯಾತ್ರೆಡುಪ್ಪುಲೆ ಅಪಗ ಅಂತ್ಯಮತಿ ಸೋಗತಿ ಆಪುಂಡು. ಐನೇರ್ದವರ ಇಂದು ಅಂತ್ಯ ಕಾಲ ಆದುಂಡತ್ತೆ ಏನ ನೋರಿಯನೆ ನೆನಪು ಮಲ್ಪನಗ ನಿಕಲ್ನ ಸದ್ಗತಿ ಆಪುಂಡು. ಆತ್ಮಾಭಿಮಾನಿ ಆಪುನ ಈ ಶಿಕ್ಷಣ ಹೊರ ಮಾತ್ರನೇ ನಿಕುಲು ಜೋಕುಲಿಗೆ ತಿಕ್ಕುಂಡು. ಏತೊಂಜಿ ಅದ್ಭುತ ಜ್ಞಾನವಾದುಂಡು. ಬಾಬಾ ಅದ್ಭುತ ಐನೇರ್ದವರ ಬಾಬಾ ಜ್ಞಾನಲ ಅದ್ಭುತನೇ ಇಂದೇನು ಏಪಲ ಏರ್ಲ ಪಂಡ್ರೆ ಸಾಧ್ಯಜ್ಜಿ ಇತ್ತೆ ಪಿರ ತಿರುಗುದು ಪೋಡಾಪುಂಡು. ಐನೇರ್ದವರ ಬಾಬಾ ಪನ್ಪಿರು ಮಧುರ ಜೋಕುಲು ಈ ಅಭ್ಯಾಸನು ಮಲ್ಪುಲೆ ಸ್ವಯಂನ ಆತ್ಮ ಪಂದು ತೆರೆದು ಆತ್ಮಗೂ ಜ್ಞಾನನು ಕೊರ್ಲೆ ಮೂಜಿನೇ ಕನ್ನದ್ದು ಸಹೋದರನ ತೂ ಓಡು ಪನ್ನಗ ಇದು ಮಸ್ತ್ ಕಷ್ಟ ಆದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲಿಗೂ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ.
ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಎಂಚ ಬಾಬಾ ಆತ್ಮೀಯ ಜೋಕುಲ ಸೇವೆಗೆ ಬೈದಿರು ಅಂಚನೆ ಬಾಬಾನ ಅನುಸರಣೆ ಮಲ್ಪುಲೆ ಆತ್ಮಿಕ ಸೇವೆ ಮಲ್ಪೊಡಾಪುಂಡು ಬಾಬಾನ ಆದೇಶದ ಲೆಕ್ಕ ನಡತದು ಖುಷಿತ ಟಾನಿಕ್ ತಿಂದುದು ಬೇತೆಕ್ಲೆಗ್ಲ ತಿನ್ಪೋಡಾಪುಂಡು ರಡ್ಡು ಎರಾಂಡಲ ಉಲ್ಟ ಸುಲ್ಟ ಪಾತಿರಡ ಶಾಂತವಾದ ಪೊಡಾಪುಂಡು ಬಾಯ್ದು ಶಬ್ದನು ಬರ್ರೆ ಬಲ್ಲಿ ಸಹನೆ ಮಲ್ತೊನಡಾಪುಂಡು ವರದಾನ ದೃಢತೆದ ಶಕ್ತಿ ಇರೋದು ಮನಸ್ಸು ಬುದ್ಧಿನ ಸೀಟದ ಮಿತ್ತು ಸೆಟ್ ಮಲ್ಪನಂಚಿನ ಸಹಯೋಗಿ ಭವ ಅತ್ತನ ಸಹಜಯೋಗಿ ಭವ ಜೋಕ್ಲಿಗೆ ಬಾಬನ ಜೊತೆ ಪ್ರೀತಿ ಉಂಡು ಆಯ್ನೆದವರ ನೆನೆಪುಡು ಶಕ್ತಿಶಾಲಿ ಕುಲ್ಲುನ ನಡಪುನ ಸೇವೆ ಮಲ್ಪುನ ಕಡೆ ಗಮನ ಮಸ್ತ್ ಕೊರ್ಪೇರು ಆಂಡ ಮನಸ್ಸದ ಮಿತ್ತು ಒಂಜಿ ವೇಳೆ ಪೂರ್ತಿ ನಿಯಂತ್ರಣ ಇಜ್ಜಂದೆತ್ತಂಡ ಒಂತೆ ಸಮಯ ಸರಿಯಾದ ಕುಲ್ಲುವರು 5 ಪಕ್ಕ ಗದ್ಯರೆ ತುಂಕೆರೆ ಶುರು ಮಲ್ಪಾರು ಕೆಲವೊಂದು ಸಾರಿ ಸೆಟ್ ಆಪರು ಕೆಲವೊಂದು ಸಾರಿ ಅಪ್ಸೆಟ್ ಆಪರು ಆಂಡ ಏಕಾಗ್ರತೆದ ಅತ್ತನ ದೃಢತೆದ ಶಕ್ತಿ ಇರೋದು ಮನಸ್ಸು ಬುದ್ಧಿನ ಏಕರಸ ಸ್ಥಿತಿತ ಸೀಟ್ ಮಿತ್ತು ಸೆಟ್ ಮಲ್ತರಡ ಸಹಜಯೋಗಿಯಾದುಪ್ಪರು ಸ್ಲೋಗನ್ ಒವ್ವಿಯ ಶಕ್ತಿಲೇನು ಸಮಯದ ಉಪಯೋಗ ಮಲ್ಪಲೆ ಅಪಗ ಮಸ್ತ್ ಎಡ್ಡೆಡ್ಡೆ ಅನುಭವ ಆದುಪ್ಪುನು ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತಿದ ಅನುಭವ ಮಲ್ಪಲೆ ಇತ್ತೆ ಪ್ರತಿಯೊರಿ ಬ್ರಾಹ್ಮಣರು ಬ್ರಹ್ಮ ಬಾಬನ ಸಮಾನ ಚೈತನ್ಯ ಚಿತ್ರವಾದುಲ್ಲರು ಲೈಟ್ ಬೊಕ್ಕ ಮೈಟ್ ಹೌಸ್ದ ಮಿಂಚು ನೋಟವಾದುಲ್ಲರು ಪಂಡ ನೋಟವಾದುಪ್ಪುಲೆ ಲೈಟ್ ಬೊಕ್ಕ ಮೈಟ್ ಮಿಂಚಿದ ನೋಟವಾದುಪ್ಪುಲೆ ಸಂಕಲ್ಪ ಶಕ್ತಿದ ಶಾಂತಿದ ಭಾಷಣದ ತಯಾರು ಮಲ್ಪುಲೆ ಕರ್ಮಾತೀತೇರು ಡಬಲ್ ಲೈಟ್ ಪರಿಸ್ಥ ಸ್ಟೇಜ್ದ ಮಿತ್ತು ವರದಾನಿ ಮೂರ್ತಿಯರ್ನ ಪಾತ್ರ ಅಭಿನಯ ಮಲ್ಪುನಕುಲು ಅಪಗ ಸಂಪೂರ್ಣ ಕೈತಲ್ ಬರ್ಪುನಕುಲು ಆ ಕರ್ಮಾತೀತ ಸ್ಟೇಜಿದ ಆಧಾರದ ಮಿತ್ತು ಏರ್ನ ಪ್ರತಿ ಎಂಚಿನ ಸಂಕಲ್ಪ ಮಲ್ಪಿರು ಅಕಲ್ನ ಕೈತಲು ಆ ಸಂಕಲ್ಪ ಮುಟ್ಟದು ಬಿಟ್ಪುಂಡು ಅಚ್ಚ ಓಂ ಶ